ಮಾಡ್ತೀರಲ್ಲ ಅವರು ನೋಡಿ ನಾನು ಬೇಡ ಅಲ್ಲ ನಾನು ಮುಖ ನೋಡಿ ಮಾಡಲ್ಲ ಮತ್ತೆ ಹೀಗೆ ಮ್ಯೂಟ್ ಲೈವ್. ಹಾಯ್ ಗೆಳೆಯರಿ ಕರಿ. ಹಾಯ್ ಗಾಯ್ಸ್. ಹಾಯ್ ಗೈಸ್ ಹೇಳಿ. ಎಲ್ಲಿದ್ದೀರಿ ಬನ್ನಿ ಬಂದ್ರಾ ಅಂತ ಬರ್ತಾರೆ ಈಗ ಮೆಸೇಜ್ ಮಾಡ್ತಾರೆ. ಹಾಯ್ ಗೈಸ್ ಅಂತ ಹೇಳಿ. ಹಾಯ್ ಗಾಯ್ಸ್. ನಾನು ಬಂದೆ ನಾ ಅದು ಬಂದೆ ಕ್ಯಾಮರಾಮ್ಯಾನ್. ಹೆಂಗಿದ್ದೀವಿ ಗಾಯ್ಸ್. ಕ್ಯಾಮ್ರಾಮನ್ ಬಂದಿದ್ದೀನಿ. ಕ್ಯಾಮರಾಮ್ಯಾನ್ ಇಸ್ ಬ್ಯಾಕ್. ಕ್ಯಾಮ್ರಾಮನ್ ಇಸ್ ಬ್ಯಾಕ್. ಕ್ಯಾಮ್ರಾಮನ್ ಟನ್ ಟಡನ್ ಟನ್ ಟಡನ್. ಟನ್. ನಾನೀಗ ನಿನ್ನ ಅಮ್ಮನ ಮೊಬೈಲಿಂದ ಮೇಲಿಂದ ತೆಗೆದು ಕೆಳಗೆ ಬಿಸಾಡಿದ್ರೆ ಎಂತ ಆಗ್ತದೆ ಗೊತ್ತುಂಟಾ? ಹೊಡ್ದೋಗುತ್ತೆ. ಒಡ್ದಾಗ್ತದಲ್ಲ. ಹಾಂ ಮರ್ಯಾದೆಯಾಗಿ ಅವಳ ಹತ್ರ ಮೆಲ್ಲ ಇಡ್ಲಿಕ್ಕೆ ಹೇಳ್ಬೇಕು. ಅಮ್ಮ ಇಲ್ಲ ಅಂದ್ರೆ ಮೇಲಿಂದ ಕೆಳಗೆ ತೆಗೆದು ಬಿಸಾಡ್ತಾನೆ ನನ್ನ ಮೊಬೈಲನ್ನು ಅವಳು. ಸಾಕ ವಾಯ್ಸ್ ಒಂದು ಚೂರು ಕೇಳಿದ್ರೆ ಸಾಕು ಆಮೇಲೆ ಸುಂಟಿಗಿರ್ತೀನಿ ಇದು ನಾನು. ಬಂತು. ನಿಂಗೆ ಓದ್ಲಿಕ್ಕೆ ಬರ್ತದಾ? ನಮಸ್ತೆ ಭಾರತಿ ಅಕ್ಕ. ನಿಶಾಂತ್ ನಮಸ್ತೆ. ಇವತ್ತು ಫೇಸ್ ಲೈವ್ ಇಲ್ಲ, ಮ್ಯೂಟ್ ಲೈವ್. ಬೇಜಾರ ಮಾಡಬೇಡಿ ಯಾರು ಕೂಡ. ಅವ ಈಚೆ ಬಾರ ಬೋಳಿ ಮಗನೇ. ಬಂದೆ ಆಯ್ತು. ಬಾ ನೀನು ಆಚೆ ಈಚೆ ಹೋಗ್ತಾ ಇರು ಆಯ್ತಾ. ಅಲ್ಲಿ ಮೊಬೈಲ್ ನೋಡು, ಇಲ್ಲಿ ಬರಬೇಡ. ಹಾಯ್ ಗಾಯ್ಸ್. ಯಾಕೆ ಅಕ್ಕ? ಎಂತ ಗೊತ್ತುಂಟಾ, ನನಗೆ ಸ್ವಲ್ಪ ಬೆಳಿಗ್ಗೆ ಉಂಟಲ್ಲ, ನಾನು ಉಡುಪಿಗೆ ಹೋಗಿದ್ದೆ. ಬರುವಾಗ ಅಲ್ಲಿ ಇಲ್ಲಿ ಅಲ್ಲಿ ಇಲ್ಲಿ ಹೋಗಿ ಹೋಗಿ ಸಾಕಾಗಿ ಹೋಗಿದೆ. ಯಾರು ಬಂದಿದ್ದಾರೆ ಅಂತ ಗೊತ್ತಿಲ್ಲ. ಯಾರು ಬಂದಿದ್ದಾರೆ ಗೊತ್ತಿಲ್ವಾ ನಿಮಗೆಲ್ಲ? ಇಲ್ಲಿ ಕ್ಯಾಮರಾಮ್ಯಾನ್ ಈಸ್ ಬ್ಯಾಕ್ ಅಲ್ಲ ಯಶು? ಕ್ಯಾಮರಾಮ್ಯಾನ್ ಈಸ್ ಬ್ಯಾಕ್ ಅಂತೆ, ಬಂದಿದ್ದಾನೆ. ಕ್ಯಾಮರಾಮನ್ ಇಸ್ ಬ್ಯಾಕ್. ಅವ ನಮ್ದು ಕ್ಯಾಮರಾಮ್ಯಾನ್, ನನ್ನ ತಂಗಿ ಮಗ. ಇನ್ನೆಲ್ಲದು ಸ್ಟಾರ್ಟ್ ಆಗುತ್ತೆ. ಹೌದು, ಇವತ್ತು ಇನ್ನು ಮುಂದೆ ಜೋಕ್ ಎಲ್ಲ ಜೋಕ್ ಅಂತೆ, ರೀಲ್ಸ್ ಅಂತೆ, ಮತ್ತೆ ಅವಂದು ಇನ್ನು ವಿಡಿಯೋ ವ್ಲಾಗ್ ಎಲ್ಲ ಸ್ಟಾರ್ಟ್ ಆಗ್ತದೆ ಅಂತೆ. ಊಟ ಮಾಡಿದ್ರಕ್ಕ? ಊಟ ಆಯ್ತು. ಚಿಕನ್ನು. ಅದನ್ನು ಹಂಗಲ್ಲ, ಮತ್ತೆ ಬೇಜಾರಿಂದಲ್ಲ ಎಲ್ಲ. ಬೇಜಾರಿದ್ದು ಒಂದು ಸಾಂಗ್ ಇಲ್ಲ ಇನ್ನು. ಅವನಿನ್ನು ಡ್ಯಾನ್ಸ್ ಎಲ್ಲ ಉಂಟಾಯ್ತಾ ಒಂದು ಕಾಮಿಡಿ ಅಲ್ಲ ನಿಂದು ವಿಶು? ನಾಳೆಯಿಂದ ಅವನು ಮುಖ ತೋರಿಸ್ತೇನೆ ಆಯ್ತಾ? ಆವಾಗ ವಿಡಿಯೋ ಮಾಡಿದ್ದೆ ನಾನು. ಎಲ್ಲ ಬಂದು ಲೈಕ್ ಕೊಡಿ ಆಯ್ತಾ? ಹಾಗೆ ಒಂದು ಸಬ್ಸ್ಕ್ರೈಬ್ ಮಾಡಬೇಕಂತೆ. ನೀನು ಹೇಳು. ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡಿ. ನಾಳೆ ಮುಖ ತೋರಿಸ್ತೇನೆ, ನಾಳೆ ಮುಖ ತೋರಿಸ್ತೇನೆ ಅಂತ ಹೇಳು. ನಾಳೆ ಮುಖ ತೋರಿಸ್ತೀನಿ ನಂದು. ಇವನು ಕನ್ನಡದವನಾಯ್ತಾ? ಇವನಿಗೆ ಕನ್ನಡ ಬರೋದಿಲ್ಲ, ನನಗೆ ಕನ್ನಡ ಚಂದ ಬರ್ತದೆ. ನನಗೆ ಬರುತ್ತೆ. ಅವನಿಗೆ ಎಂತ ಅರ್ಧಂಬರ್ಧ ಮಾತಾಡೋದು ಅವನು. ಅಲ್ಲ, ನಾ ಚೆನ್ನಾಗೇ ಮಾತಾಡ್ತೀನಿ. ಇಲ್ಲ ಇಲ್ಲ, ಅವನು ಚೆನ್ನಾಗಿ ಮಾತಾಡಲ್ಲ. ನನ್ನಷ್ಟು ನೀರಾಗಿ ನೀನು ಮಾತಾಡ್ತೀಯ ಕನ್ನಡ. ನೀನು ಎಂತ ಮಾತಾಡೋದು? ನನ್ನ ಥರ ಮಾತಾಡಲಿಕ್ಕೆ ಆಗೋದಿಲ್ಲ. ಮಾತಾಡಿ. ಅವನ ಮಂಡೆ ಬೋರ್ಮಂಡೆ ಆಗಿದೆ. ಇಲ್ಲ, ಕೂದಲು ಬಂದಿದೆ. ಯಾರು? ಇಲ್ಲಪ್ಪ, ಕೂದಲು ಬಂದಿದೆ. ಅದು ಎಂತ, ಅವನ ತಲೆಗೆಲ್ಲ ಮಂಡೆಯಲ್ಲೆಲ್ಲ ಬೆಗರುಂಟು. ಬೆಗರ್ ಹರಿತದೆ ಅವನ ಮಂಡೆಯಲ್ಲಿ ನೀರು. ಹಂಗಲ್ಲ, ಬೆವರು. ಅವನನ್ನಲ್ಲಿ ನಿಲ್ಲಿಸಿ ನಮಗೆ ಮೊಟ್ಟೆ ಹೊಡಿಲಿಕ್ಕೆ ಉಂಟು. ಈ ಬಿಸಿಲಿಗೆ ಮೊಟ್ಟೆ ಆಮ್ಲೆಟ್ ಚಂದ ಆಗ್ತದೆ ನಿನ್ನ ಮಂಡದಲ್ಲಿ. ಎಂತ ಕೂದಲು ಬಂದಿದೆ. ಎಂತ ಕೂದಲದು? ಅದು ಸ್ವಯಂಕ್ ಅಂತ ಆಗ್ತದೆ. ಮೌನ ಬರಲಿ, ಅವರು ಮಾತನಾಡಿಸುತ್ತಾರೆ ಅಕ್ಕ. ಹೌದೌದು, ಮೌನ ಬರಲಿ. ನಾನು ಶೋಭನ ಹತ್ರ ಹೇಳಿದೆ ಇವತ್ತು ನಾನು ಫೇಸ್ ಲೈವ್ ಮಾಡಲ್ಲ ಅಂತೇಳಿ. ಯಾಕೆ ಫೇಸ್ ಲೈವ್ ಇಲ್ಲ ಅಂತೇಳಿ. ಅದು ಬೋರ್ ಆಗ್ತದಂತೆ ಫೇಸ್. ಆದರೆ ಪರವಾಗಿಲ್ಲ, ನಮ್ಮ ಮಾತು ಕೇಳಿದರೆ ಸಾಕಲ್ವಾ. ಫೇಸ್ ಲೈವ್ ನಾಳೆ ಮಾಡ್ತೇನೆ. ಹಾಯ್ ಆಲ್. ಆಗ ಬಂದು ಶೋಭಾ ಬಂದು ಈಗ ಹೇಳಿದಷ್ಟೇ. ಹೇಳು ನೀನು ವಿಶು. ಕ್ಯಾಮ್ರಾಮ್ಯಾನ್ ಇಸ್ ಬ್ಯಾಕ್. ನಮಸ್ತೆ ಶೋಭಕ್ಕ. ನಮಸ್ತೆ ಶೋಭಾ. ಶ್ರೀನಿವಾಸ ಅವದಾ ಹೆಂಗ ಅಂದುವ? ತಿರುಪತಿ ಇಲ್ಲ ಅಕ್ಕ, ಬರಲೇ ಇಲ್ಲ. ಯಾರು ಬರಲಿಲ್ಲ? ಯಾರದು ಬೊಬ್ಬೆ ಹಾಕೋದು? ವಿಶ್ವಾಸ್ ಬ್ಯಾಕ್.
ಫ್ಯಾನ್ ಬೊಬ್ಬೆ ಆಗ್ತದಾ? ಸೌಂಡ್ ಬರ್ತುಂಟಲ್ಲ. ಅವನೆಂತ ಗೊತ್ತುಂಟಾ, ಬೇಗ ಮಲಗಿದ್ದಾನೆ, ಹಾಗೆ ನನಗೆ ಫೇಸ್ ಲೈವ್ ಮಾಡಲಿಕ್ಕೆ ಆಗೋದಿಲ್ಲ. ಅವರಿಗೆ ಸುಸ್ತಾಗಿದೆ ಅಂತೆ, ಅದಕ್ಕೆ. ಹೌದು ಹೌದು ಮಾರ್ರೆ ಅಂತೆ. ಅವನಿಗೆ ತುಳು ಕನ್ನಡ ಬರೋದಿಲ್ಲ ಆಯ್ತಾ, ನನ್ನಷ್ಟು ಚಂದ ಕನ್ನಡ ಮಾತಾಡೋದಿಲ್ಲ. ಎಂತ ಅಷ್ಟು ಉದ್ದ ಉದ್ದ ಬರೆದು ತಂಗಿ ತಂಗಿ ಅಂತ ಇಷ್ಟು ಫೀಲ್ ಆಗ್ಬಹುದು. ಎಂತದ ಶೋಭಾ, ಎಂತ ಇಷ್ಟು ಉದ್ದ ಬರೆದು ಆಗ್ತಾ ಇದ್ದ ಎಂತದನ್ನ ಯಾರಾದ್ರೂ ಹೇಳಿದ್ರನ? ಹರ್ಷ ಬ್ರೋ, ಮಾನಸ ಸಿಸ್ಟರ್ ಮ್ಯಾರೇಜಿಗೆ ಬರಲೇ ಇಲ್ಲ. ಬತ್ತಾನ ಬಲ ಎಂಚಿನೇ ತಾದ ಶೋಭಾ, ತಾದೇ ಶೋಭಾ ಚಿನಿ ಮಾಮಿ ಅತ್ತ ಮಮ್ಮಿಯ ಹರೀಶ್ ಪಾಂಡೆದು ಎಲ್ಲರಿಗೆ ನಾಳೆಯಿಂದ ಈ ಒಂದು ಶಾರ್ಟ್ ವಿಡಿಯೋ ಬರ್ತದೆ ಆಯ್ತಾ, ನಮ್ಮ ವಿಷಯದ ಎಲ್ಲರಿಗೂ. ಎಂತ ಫ್ಯಾಮಿಲಿ ನೀನು? ಯಾರು ತುಂಬಾ ಜನ ಬರ್ತಾರೆ. ಅಕ್ಕ ಪಂಡ್ರೆ ಸನ್ನಿಯ ಮೋನೆ ತೋಜಲೆ ಮೋನೆ ತೋಜ ಉಜ್ಯಾನು ಮಸ್ತ್ ಟಯರ್ಡ್ ಆತ ಬೊಕ್ಕ ಜೋರ್ ತರ ಬೇನೆ ಬೊಕ್ಕ ಶೋಭಾ ಕೋಡೆ ಇಂಕಾಲು ಎಂದು ಪಂಡಲ್ಲತ್ತ ಮೌನ ಮಾತ್ರ ಡಾಟ್ ಡಾಟ್ ಒಂಜಿ ಮೆಗ್ದಿರಿತ್ತಿನಿಯ ಒಂಜಿ ಕೊರ್ನಿಯ ಲೆಕ್ಕಡು ಕೊರಿ ಬೊಕ್ಕುಂಡತ ಮಂಡೆ ಫುಲ್ ಫ್ರೀ ಆತನೆನ್ನ. ನಿಶಾಂತ ಯಾಕೆ ಹಾಗೆ? ಹರ್ಷ ಯಾಕೆ ಗೊತ್ತಿಲ್ಲವಾ? ಯಾರಿದು ನಿಮ್ಮದ? ಗೊತ್ತಿಲ್ಲ. ಚಿಲಿವೆ ಒಮ್ಮೆ ನಕ್ಕರೆ ಬಾಯಿ ನಿನ್ನ ಬಾಯಿ ಸಕ್ಕರೆ. ಇವನುಂಟಲ್ಲ ಇವನಿಗೆ ಎಂತ ಈಗ ಮರೆತೋಗಿದೆ ವಿಷುಗೆ. ಇಂದ್ರಮ್ಮ ಬಂದಿದ್ದಾರಾ? ಇವನಿಗೆ ಎಲ್ಲ ರೀಲ್ಸ್ ಎಲ್ಲ ಮರೆತೋಗಿದೆ. ವಿಷು ಚುಪ್ ಮರೆತೋಗಿದೆ ಅಂತೆ, ವಿಷು ಚುಪ್ ಅಂತೆ. ನಿನ್ನ ಹತ್ರ ಹೇಳುದು ಅವರು ಚುಪ್ ಅಂತೆ, ನೋಡ್ಬೇಕಾದ್ರೆ. ನಾಳೆ ಒಂದು ರೀಲ್ಸ್ ಮಾಡ್ತಾ ಮನ್ಪೆಗೆ ಎಲ್ಲ ಬಕ್ಕ ಕಾಮಿಡಿ ರೀಲ್ಸಿಗೆ ಎಂಟರ್ಟೈನ್ಮೆಂಟ್ ಉಂಡಿಗೆ ನಾಯಿ ಪನ್ಪುನು ಎಲ್ಲಿ ಇನಿ ಬತ್ತು ಟೈರ್ಡ್ ಆತನದ ಐಕೆ ಎಲ್ಲರ ದಿಂಚು ತೂಲೆ ಯಾನು ಎಂಟರ್ಟೈನ್ಮೆಂಟ್ ಕೊರ್ಪೆ ಇಡೀ ಫ್ಯಾಮಿಲಿ ಜೋಕ್ ಜೋಕ್ ಜೋಕ್ಗೆ ಹೆಂಗೆ ಬೇಕಾ ನೆಟ್ ಇನ್ಸ್ಟಾಗ್ರಾಮ್ ಮತ್ತೆ ಪಾರ್ದೆ ನನ್ನ ವೀಡಿಯೋ ಪೂರ ಕೆಲವೇರ್ದು ಆದ ಗೊತ್ತುಂಡಾ. ಹಾಂ ಪಜ್ಜಿಗೆ ರೆಡ್ ಕೋಡು ವಿಷಿಗೆ ಪಜ್ಜು 2 ಕೊಡು ವಿಷುಗೆ ಬೆನ್ನಿಗೆ. ಆಗ ನಿಂಗೆ ಹೊಡಿಲಿಕ್ಕೆ ಹೇಳೋದು, ನಿಂಗೆ 2 ಬೆನ್ನಿಗೆ ಕೊಡ್ಬೇಕಂತೆ. ಯಾರು ಹೇಳಿದು? ಟೀಚರ್ ಹೇಳಿದ? ನಿನ್ನ ಟೀಚರ್ ಇದ್ರಲ್ಲಿ ಇದ್ದಾರೆ ಲೈವಲ್ಲಿ. ಅದೆಂತದ ಆರುದು? ಅದೆಂತ ಆರಿದೀಗ? ನಾನು ಕೈಯಲ್ಲಿ ತೆಗ್ದೇವಾ? ಜಲ್ದ ಧಕ್ಕೆ ಇದೆ ಕೈಟ್ ಬರ್ತದೆ ಧಕ್ಕೆ ಪೊಡಿ ಪೊಡುದಿ बोल मैं यान देत आता दुदी या दादा नेन दिना करा दीपक तक सुरैता ನಿಮ್ಮದು ಲೈಟ್ ಹಾಕಿ ನಂದು ಲೈಟ್ ಬೇಡ ರಾಜ ಅಂತ ಕುಲ್ಲ ಎಲ್ಲವೋ ಹಾಂ ಶೋಭಕ್ಕ ಯಾನ್ ಅರೇನ್ ಅಂಚೆನೆ ಲೆಪ್ಪೆ ಅರೆಗೆ ದಾಲ ಪ್ರಾಬ್ಲಮ್ ಇಚ್ಚಿಗೆ ದಾಯಮೆ ಕೋಡೆ ಯಾನ್ ಸೆಂಡ್ ಮಲ್ತೈತಿ ಅಂದ್ಯಾ ಪಾಪದರ ನರೇನ್ ಎಡ್ಡೆ ವೀವರ್ಸ್ ಅಂದ ಪಾಪ ಮಾರ್ರೆ ಯಾನ್ ತುಯ್ಯ ಅವಳ ತುಯ್ಯ ಬಕ ನಿಕ್ಲೊಂಜಿ ಯಾನ್ ಕಡೆ ಪುರಿಯತ
ಅತ್ತ ಹರೀಶ್ ಏತ್ ಪ್ರಾಯ ಹರೀಶ್ ಏತ್ ಏಜ್ ಅಂಡ್ ಮಮ್ಮಿಲೇ ಪರ್ಚಿ ಅಜ್ಜಿ ನಕ್ಲೇನು ಪೋದು ಅಕ್ಕ ಪನ್ಪರ್ ಮಾರ ಮಮ್ಮಿ ಆನು ಇಲ್ಲಗ ಪೋದು ಸಿಕ್ಕುವೆ ಅಲ್ಲ ಬಾಯ್ ಬೊಂಬಾಯಿ ಕೊಂಜು ಅಂದ್ಯಾ ತುಯ್ಯನ್ 27 ವರ್ಷನಾ ಎಂಕ್ 27 ವರ್ಷದ ಮಗಲೆಜ್ಜಿ ಮಾರೆ 27 ವರ್ಷದ ಮಗಲೆಜ್ಜಿ ದಾದ ಕಜಿಪು ಕುಕ್ಕ ವಿಶುಗು ಉಪ್ಪಡು ಆಯೆ ತಿನ್ಪುಜೆ ಕೋರಿ ಎಂಕ್ಲೆಗೆ ಚಿಕನ್ ಸಾರು ಯಾನು ಓರಿ ಉಲ್ಲೆತ ಎಂಕ್ ರಡ್ಡು ಜೋಕುಲುಂಡ ಹರೀಶ ಒಂಜಾನು ಒಂಜಿ ಪೊನ್ನುಂಡೆ ಇಂಕ್ ಎನ್ನ ವೀಡಿಯೋ ತೂತು ಜನ ಎಕಡೆ ಪಾರ್ದು ಜನ ಎಂಕ್ 25 ವರ್ಷದ ರಡ್ಡು ಮೆಗ್ಗೆ ನಕ್ಕಲು ಉಲ್ಲೇರು ದಾದವ ಯಾನ್ ಎಲ್ಲ ದೆಕ್ಕದೊಲಿತ್ತನತ ದಾಲ ಅತ್ತು ಬೊಕ ಯಾನ್ ದೆಕ್ಕದು ವೆಂಡಿ ದಿಯರ ಪನ್ನ ಈ ತರಿ ಪಾರ್ದು ಇದ್ದಾಂಡ ಮುಜ್ಬಾ ಪಾರ್ದು ಎಲ್ಲ ಕಾಂಡಗಡೆ ಪರಿಟ್ಟು ಆಯ್ತ ಪರಿಟ್ಟು ಒಂಜಿಪ್ಪಡಿಗೆ ದಾದ ಆಂಡಿ ಅತ್ತೆ ಅರಿ ಆಪ್ತ ಅಮ್ಮ ಬಾಜ ದೆಕ್ಕಡಿ ಯಾ ಪಣ್ಯ ದೆಕ್ಕದುವೆ ಅಂದ ಕೆಲವರಿಗೆ ಮಾತ ಮಲ್ಲಸ್ತಿಗೆ ಸೊಬ್ಬ ನಮ್ಮ ಏರಿಯಲ್ನ ಕೆಲ ಪನ್ಪುನಿ ಉಲೈಪಾಡ್ ಯಾನು ಅಕ್ಲೆ 24 ಗಂಟೆ ಪಾತೆರುಂದು ಉಪ್ಪುನಿಗೆ ಉಲೈಪಾಡುನ್ಗೆ ಇಂಚಿನ ಮಾತ ಬತ್ತಿನ ಅಕುಲು ಅಂಚಲೆಪ್ಪೇರು ಮಾರ್ರೆ ಒಂಜಿ ಅಮ್ಮ ಅಕ್ಕ ಪಂಡದು ಲೆತ್ತಿನ ಅಕುಲು ಎಂಕ್ಲೆಗ್ ದಾಲ ಆಪೆರ ದಾಲ ಸಂಬಂಧ ಆಪೆರ ಪನ್ ಶೋಭ ಆನ ಮಲ್ಲೆಜ್ಜಿ ಏರ ಎನ್ನ ಮಿತ್ತು ಬುಡ್ಚಂದಿನ ಭಾವನೆ ಎನ್ನದೇರು ಅಂಡ ಯಾನ್ ಅಂಚ ಇಜ್ಜಿ ಪಂಡದು ಯಾನ್ ನಂಬಿನ ದೇವೇರಿ ಗೊತ್ತುಂಡು ಅತ್ತಾಂಡ ಅವು ಒಂಜಿ ಜನ ಉಲ್ಲೇರು ಯಾನ್ ನಂಬಿನ ಎನ್ನ ದೇವೇರಿ ಗೊತ್ತುಂಡು ಯಾನ್ ಅಪ್ಪೆನ್ ನಂಬನು ಆ ಅಪ್ಪೆಗೆ ಗೊತ್ತುಂಡು ಭಾರತಿ ಎಂಚ ಉಲ್ಲಲ್ ಪಂಡದು ಅವೇನು ಪತ್ತದು ಬಾಕಿ ದಕ್ಕುಲು ಎಂಕ ಆಯ ಅಂಚೆ ಮೀ ಇಂಚೆ ಅಂತ ಪನ್ಪೆರತ ಅವು ಅಕಲ ನಾಲೆಡು ಪುರಿ ಮಾತ್ರ ಯಾನ್ ಏರ್ನಾಲ ನೆಟ್ ಲೈವ್ ನೆಟ್ ಇನ್ಸ್ಟಾಡ್ ಬತ್ತಿನ ಕಲ ನಂಬರದೇ ತೊಂದು ಜಾನ್ ಗೊತ್ತುಂಡ ನಾನಿ ಒಂಜಿ ಪ್ರವೀಣ್ನ ವಿಷಯ ಉಂಡತ ಯಾನ್ ಮಸ್ತ್ ಸೋತು ಬತ್ತ ಅಲ್ತುಡ್ ಬಕ್ಕ ಯಾನ್ ಏರೆಲ್ಲ ನಂಬುಜಿ ಶೋಭ ನೀ ಗೊತ್ತುಂಡತ ಆ ಪ್ರವೀಣ್ನ ವಿಷಯ ಉಂಡತ ಯಾನ್ ಮಸ್ತ್ ಸೋತು ಪೋತೆ ಎಂಕ್ ಕಲ್ತದ್ದು ಬೊಕ್ಕೊಂಡತ ಎಂಕ್ ಏರ್ಲ ಎಂಕ್ ನಾನು ಎಂಕ ಅಕ್ಕ ಮಿಗ್ದಿ ಅದುಪ್ಪೆ ಪನ್ಪಿನುಂಡತ ಎಂಕ ಭಾವನೆನೆ ಪೋತುಂಡು ದಾಲ ಪಂಡಿಜೇರು ಒಂಜಿ ನಮ್ಮ ಯಾನ್ ಮುರನಿ ಕೇಳಿನತೆ ಶೋಭಾ ಒಂದು ಪಂತಿನ ಜನ ಬೇತೆ ಅಕ್ಲೆ ಪೋದು ಪಂತಿನಿ ಅರ್ಥಾಂಡ ಆರು ಭಾರತಕ್ಕ ಲೈವ್ಡು ಇನ್ಸ್ಟಾಗ್ರಾಮ್ ಐಡಿ ಕೊರಿಯರು ಪಂಡದು ಬೇತ ಜನ ಪೋದು ಆ ಜನಕ್ಕೆ ಫಂಡ್ ಪಂತೀನಿ ಅರ್ಥಾಂಡ ಹಿಂಗೆ ಗೊತ್ತುಂಡು ಯಾನು ನನ್ನ ಲೈವ್ಗೆ ಬರ್ಪುಜಿ ಪನ್ಪಿನಕುಲು ಎಡ್ಡೆ ಉಲ್ಲೇರಾ ಅವೇತ ಪನ್ಪಿನ ಶೋಭಾ ಪನ್ಪಿನಕುಲು ಎಡ್ಡೆ ಉಲ್ಲೇರಾ ದಾಯಪ್ಪ ನೋಡು ದಾಯಪ್ಪ ನೋಡು ನಮ್ಮ ಅಕ್ಕಲ್ನ ಸರಿಟ್ಟು ಉಳ್ಳೇರ ತೂಡು ಬೊಕ್ಕ ನಮ್ಮಕ್ ಬೇರೆ ಕೈ ತೋಚ್ಪವೋಡು ಅಕುಲು ಸರಿ ಇಜ್ಜೇರಿ ಕೂಡ ಎಂಕ್ಲೇ ಬೇರೆ ಕೈ ತೋಚ್ಪವನಿಗೆ ಯಾನೊಂಜಿ ಲೈವ್ ಮಂತದು ಏರ್ಡಲ್ ಒಂಜಿ ಪಾತೆರ್ದು ಪಾಪ ಒಂಜಿ ಏರ್ಲ ಒಂಜಿ ಕೇನುಜೇರ ಇನ್ಸ್ಟಾಗ್ರಾಮ್ ಉಂಡೆ ಕೇನುಜೇರ ಅವಾಗ ಎನ್ನ ಕುಡ್ಲ ಬೀರ್ವಸ್ ಚಾನಲ್ ಉಂಡೊಂದು ಗೊತ್ತಿದ್ದು ಬಕ್ಕ ಅಕ್ಲೆಗೆ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಗೊತ್ತುಪ್ಪುನ ಇಜ್ಜ ಶೋಭಾ ಗೊತ್ತಿಪ್ಪುಡು ನಾವೇನು ಪೂರ ಕೆಲವೇರ ಅಪಾರ್ಥಮಂತದ ಎನ್ನದೇರೆ ನಾನು ಅರ್ಥಾಂಡ ಅವಕ್ಕೆ ಮಾತ ಎಂತಾರೇನೇ ಹಾಡು ಮಂತೋನುಜ್ಜಿ ಏತೋ ಸರ್ತಿ ಈತ ಆತೆನು ನನ್ನಲ್ಲ ಅವೇನೆ ಮಂಡಿರ್ದಿದ್ದು ಎಂಕ್ ಕುರಿಯೋರೇನು ರಾಪುಜಿ ನನ್ನ ಎನ್ನ ಜೀವನ ಯಾಂತು ಓಡಾಪು ಎನ್ನ ಜೀವನ ಯಾಂತು ಓಡು ಎನ್ನ ಇಲ್ಲದಕ್ಲೇನು ಸಾಂಕುನಿ ಯಾನ್ ಎನ್ನ ಇಲ್ಲದಕ್ಕಲ್ಲ ಉಪ್ಪು ನಾಲಿ ಯಾನ್ ನಾನು ತಿಕ್ಕಿನೇನು ಮಂಡಿರ್ದಿದ್ದು ಅವು ಅಕುಲು ಅಂಚ ಬಂಡ ಹೆಂಗೆ ಅದಲ್ಲ ಬೇಜಾರಿಜ್ಜಿ ಎನ್ನು ನಕುಲು ಒರಿ ಅತ್ತಿ ಎತೋ ಜನ ಎನ್ನ ಮಿತ್ತಿ ಎಂಚೆಂಚಿದ ಎನ್ನಿದ್ದ ನಕುಲೆ ಇತ್ತು ಕೋಂಟು ಬೂಡ್ದೇರು ಗೊತ್ತಾಂಡ ದಯಬಂಡ ಏನು ತಪ್ಪಂತಿತ್ತನ ಮಾತ್ರ ಎಂಕ್ ತಿಕ್ಕು ಈಜಿನೊಂಡತ ಅವು ಏರ್ ಪಂತೇರು ಬೊಚ್ಚಂದಿನ ಪಂಡ ಅಕಲು ಅಂತೂ ಅನುಭವಿಸ್ವೇರು ಆತೆ
ಇನ್ನ ಇಲ್ಲದ ಕುಲು ಪಂದು ಔಟ್ ಸೈಡ್ ದಕ್ಲೆಗ್ ರೈಟ್ಸ್ ಇಜ್ಜತ ಕೇನುನಿ ಇನ್ನ ಡನಿ ಜೋಕುಲು ಕೇನುಂಡ ಕರೆಕ್ಟ್ ಎಸ್ ನಮ್ಮನ್ನು ಕಂಡನಿ ನಮ್ಮನ್ನು ಜೋಕುಲು ಕೇಂಡೆರ ಮಾತ್ರ ರೈಟ್ಸ್ ಬದುಕರೆಗ್ ಬಾಕಿ ದಕ್ಲೆಗ್ ದಾದ ರೈಟ್ಸ್ ಎಸ್ ಕರೆಕ್ಟ್ ಅಣ್ಣ ಅವಿಂದ ಆಯ್ಗಂಚ ಎನ್ನು ನೊಂದು ಎಂಕೆ ಅರ್ಥ ಆಪುಜಿ ಮಾರದಿ ನಮಕೊಂಜಿ ವಿಶ್ವಾಸ ಉಂಡಾ ಶೋಭಾ ನಮಕೊಂಜಿ ವಿಶ್ವಾಸ ಉಂಡಾ ನಮ್ಮ ಏರ್ನ ಒಟ್ಟುಗ್ಲ ಪೋದು ಬರಲ್ಲ ಅವು ಅರ್ಥ ಪಣ್ಣಿಕ್ ನಮ್ಮ ಎಂಕ್ಲೆಗ್ ಎಂಕಲ ಮಿತ್ತು ನಂಬಿಕೆ ಬೋಡು ಎಂಕ್ಲೆಗ್ ಎಂಕಲ ಮಿತ್ತು ನಂಬಿಕೆ ಬೋಡು ನನ್ನರ್ನ ಮಿತ್ತು ನಂಬಿಕೆ ಅತ್ತು ಅದು ಎಂಚೊಪ್ಪಲ್ದಾದೊಪ್ಪಲ್ ಅಂದವು ಆಕಲು ಒಟ್ಟಿಗೆ ಇಪ್ಪುನಕುಲು ಅರ್ಥ ಮಂತೆ ನೋಡು ಅರ್ಥ ಅಂಡ ಅಲ್ಲಿ ಸರಿಪ್ಪಲು ಮಾತೆರ್ಲ ಮಾತ ಬಿರೆಲ್ಲ ಮುಂಜೆಲ್ಲ ಕೈ ಇಜ್ಜಿ ಅಂಡ್ ಅಕಲ ಬಿರೆಲ್ಲ ಸರಿ ಕಟ್ಟಿಜ್ಜಾತ ಎತ್ತು ಕುದ್ದೇನಿ ಇಪ್ಪುನತ ಅಂಚ ಹಾಯ್ ಪುಂಜವೆ ದಾದಾಂಡ್ ದಾಲ ಆತಿಜಿ ಬಟ್ರೆ ಕೆಲವೊಂಜಿ ವಿಷಯ ಏನ್ ಪಾತೇನು ಒಂಜಿ ಇನ್ಸ್ಟಾಗ್ರಾಮ್ ಐಡಿ ಕೊರ್ನಿಕ ಒಂಜಿ ಈತ ಮಲ್ಲ ವಿಷಯ ಆತನ ಪಂದ್ಯಾನಿ ಎನ್ನು ದಿನ ಇಜ್ಜಿ ದಾಯಿಗ ಪೂರ ಬೋಡು ಇಲ್ಲ ಅಕ್ಕ ಇಂದ್ರಮ್ಮನಿಗೆ ಹುಷಾರಿಲ್ಲ ಆ್ಯಂಡ್ ಬಾಡಿ ಪೈನ್ ಅಂತೆ ಹೌದಾ ಕೆಲವೊಂಜಿ ವಿಷಯ ಇಪ್ಪುಂಡಿಯೇ ಬಟ್ರೆ ಅವನೊಂಜಿ ಐಡಿ ಬರ್ತದೆ ನಂಬರ್ ಕೊರ್ನಿಕ್ಕು ನಂಬರ್ ದಾಲ ಕೊಡ್ತಿಜ್ಜಿ ಎಂಕ್ ದಾಲ ಆಯ್ದಾಲ ಎಂಕ್ ಹರೀಶ್ ಎಂಕ್ ಇನ್ಸ್ಟಾಗ್ರಾಮ್ ಒಂಜಿ ಎಂಕ್ ಮೆಸೇಜ್ ಮಂದಿಜ್ಜಿ ದಾದನ ಒಂಜಿ ಮಮ್ಮಿ ಹಾಯ್ ಇಂದು ಪಾಡ್ದೆ ಆತೆ ಉಂಡಾರ ಹುಷಾರುಳ್ಳಾರ ಅಂದ ಆತೆ ಒಂಜಿ ಪಾಡ್ದಿತ್ತೆ ಅಂಡ್ ಆಯ್ಡೆ ಕೇಳ್ನೆ ಯಾನ್ ಆಯ್ಗ ಒಂಜಿ ಆನ್ಸರ್ ಯಾನ್ ಮಂದಿಜಿ ಒಂಜಿ ಆನ್ಸರ್ ಮಂದಿಜಿ ಬಕ ಯಾನು ಫಾಲೋ ಕೊಡ್ತಿಜಿ ಆಯೆ ಫಾಲೋ ಕೊಡ್ತೆ ಅವು ಫಾಲೋ ಬ್ಯಾಕ್ಡೇ ಉಂಡು ಯಾನ್ ಆಯ್ಗ ಒಂಜಿ ಮೆಸೇಜ್ಲ ಮಂದಿಜಿ ಬೋಡಿತ್ತನ ಏರ್ಲ ಪೋದನ್ನ ಚೆಕ್ ಮನ್ಪೊಲಿ ಅನ್ನ ಇನ್ಸ್ಟಾಗ್ರಾಮ್ ಪೋದು ಅಯ್ಯನ್ನ ಫಾಲೋವರ್ಸ್ ಇಜ್ಜೇ ಇಜ್ಜಿ ಆಂಡ ಮಲ್ಲೆಜ್ಜಿ ಎಂಕ್ ಏರ್ಲ ಇಜ್ಜಿಂದ ಆಂಡ ಮಲ್ಲೆಜ್ಜಿ ಯಾನ್ ನಮ್ಮಿನ ಎನ್ನ ಅಪ್ಪೆ ಮಂತ್ರ ದೇವತೆ ಎನ್ನ ಒಟ್ಟಿಗೆ ಉಲ್ಲಾರು ಏರಿ ಎಂಚಿನ ಮಂತ್ರ ಆಯ್ಕೆ ತಕ್ಕ ಪಾಠ ಕಲ್ಪವಲ್ ಆತೆ ಹೌದಾ ಬುಕ್ಕ ಈ ದಾಯಿ ಬಾಕಿದಾಗ್ಲಿಗೆ ಇಡೆಗೆ ನೆರ್ಪುನಾತ್ ಕ್ಲೋಸ್ ಆಪುನಿ ಅವು ಇರ್ನ ನಮ್ಮ ಮಿಸ್ಟೇಕ್ ಎಸ್ ಖಂಡಿತ ಐಕಿ ಏರ್ದಾದ ಪಂಡೇರಿ ಏರದಾಲ ಪಂತಿಜೇರಿ ಯಾನ ವಿಷಯ ಪಂಡಿನಿ ಈದ್ದಾಯ ಪನ್ನಿ ಐ ಪಂಡಿನಿ ಓಯ್ನಿಯಾ ಯಾ ಪಂತಿಜೆ ಇನ್ಸ್ಟಾಗ್ರಾಮುಡು ಯಾನ್ ಕೊರ್ನಾಗ ಇತ್ತೆರಿಗೆ ಪಂಡೇರಿಗೆ ಅಂಚ ಇಂಚ ಪಂಡದು ಎಬೇ ಯಾನ್ ನಾವೇನು ಬರೋ ತಾರೆ ಕೊರ್ಪುಜ್ಯ ಎಂಕೆನ್ನ ಫ್ಯೂಚರ್ ತೂವಡು ಗೊತ್ತಾಡ ಎಂಕೆನ್ನ ಜೋಕುಲು ಯಾನ್ ಇಲ್ಲದಕ್ಕಲ್ಲ ಫ್ಯೂಚರ್ ತೂವಡು ನನಲ ಯಾನ್ ಮರ್ಲೆ ಕಟ್ಟೊಂದು ಜೋಕುಲಾಟಿಗೆ ಮಂತೊಂದು ಫ್ರೆಂಡ್ಸ್ ಅವು ಉಂದು ಪಂದು ಪೋಯಡ ಯಾನ್ ಬಕ ಗುರಿಕೆ ಬೂರುನಿಯ ಗುರಿಕೆ ಬೂರ್ದು ಮಣ್ಣು ಮುಚ್ಚಿನೇಟಲ್ಲ ಇಂಚೆನೆ ಉಪ್ಪೇರು ಲೈವ್ ದಾದಂಡಕ್ಕ ದಾಲೇಜ್ ಲೈವ್ ಇಡ್ಲೆ ಹಾಯ್ ಭಾರತಕ್ಕ ದಾದನ ನೆರೊಂದುಲ್ಲೇರು ಎಬೋ ಅತ್ತಿ ವಿಷಯ ಪನ್ಪುನಿ ಒಂಜಿ ಇಂಚ ನಾರ್ಮಲಿ ಅದೊಂಜಿ ಉದಾಹರಣೆ ಒರಿಯಾಗ ಕೆಲವರೆಗೂ ಫೇಸ್ ಲೈವ್ ನೋ ಇನಿ ಫೇಸ್ ಲೈವ್ ಇಜ್ಜಾವೆ ದಾಯಪಂಡ ಯಾರು ಮಸ್ತ್ ಬಚ್ಚಿಪೋತೇಕ ಆಂಡೆ ಓ ಉಡುಪಿ ಪೋದಿತ್ತೇನಾ ಮೆಗ್ದಿಲ್ಲ ತಬರ ಅಲ್ತದ ಬಕ್ಕ ನಮ್ಮ ಟೋಲ್ ತಪ್ಪ ಎರೆಗ್ ಪಡುಬಿದ್ರೆ ಅದು ಬತ್ತೀನಿ ಟೋಲು ಕಾಸು ಕೊಡತ್ತ ಪಂಡದು ಪಡುಬಿದ್ರೆ ಅದು ಬರ್ತದ ಅಲ್ಪ ಮೊಕ್ಕಲು ಜಾತದ ಕೂಡ ಫೋಟೋ ಶೂಟ್ ಮಂತದ್ದು ಅಲ್ತದ್ದು ಬೊಕ್ಕ ಮೊಕ್ಕಲ ಪೂರ ಅಲ್ಪ ಆದ ಅಲ್ತ್ರ ಬೊಕ್ಕ ಬನ್ನಗ ಇಲ್ಲ ಕಾಡ ಎನ್ಮಂಟೆ ದನ್ನಪ್ಪು ಇಲ್ಲ ಬನ್ನಗ ಒಂಜಿ ಗಂಟೆ ಅಲ್ತರ ಬೊಕ್ಕ ಅಮ್ಮ ಯಾನ್ ಸಾಮಾನು ಪೂರ ಅಂದು ಮಾರ್ದು ಬೋದಿತ್ತೆ ಕಜ್ಜಿಪುದ ಅಮ್ಮ ಬೊಕ್ಕ ಕಜ್ ಮಂತಂದು ಇತ್ತು ಬನ್ನಗನೆ ಬೊಕ್ಕ ಇಂಕ ದಾಲ ಕೂಡಿದ್ಜಿ ತರಬೇನೆ ಪಡ್ಡ ಟೆನ್ಷನ್ ಆತನು ಅಂಚಾದಿತ್ತನು ಮಂಡೆ ಪೂರ ಹಾಳಾದಿತ್ತನು ಮ್ಯೂಟ್ಲ ಹಾಯ್ ಒಂದು ಸಣ್ಣ ಸೊಬಕ ತೂಕ ಒಂಜತ್ತು ಒಂಜಿ ದಿನ ಸತ್ಯ ತೀರಿದು ಅಕಲೆಗೆ ಪಶ್ಚಾತ್ತಾಪ ಆವು ಅದ್ದ ಮುಟ್ಟ ಯಾನೊಂಜಿ ನಿರ್ಧಾರ ಬಂದೆ ಆ ನಿರ್ಧಾರ ಮುಗಿನ ಮುಟ್ಟ ನಮ್ಮ ಇಂಚೆನೆ ನನ್ನ ಆಪಿನ ಆವೋಡು ಇಂದೇಟೆ ಇಂದೇ ಲಾಸ್ಟ್ ಇಂದೇ ಫಸ್ಟ್ ಇಂದೇಟೆ ಮುಗಿಡು ಎತೋ ಸರ್ತಿ ಇಂಚ ಆತನ ನಾ ಇಂಚ ಆಯ್ರ ಚಾನ್ಸ್ ಕೊಡ್ರೆ ಬಲ್ಲಿ ಗಡಿ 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 ಇಂದೇಟೆ ಮುಗಿಯೋಡು ನನ್ನ ಪೂರಲ ಅಂದಿ ಬಾಯ್ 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 ಅಕ್ಕ ದಾನೆ ದೇನಂದರೆ ಬಲಿಪುನಿ ದಾನಿ ಬಲಿಪುನಿ ಎನ್ನ ಬಕ್ಕ ಎಂಕ್ ನೆಟ್ ಬ್ಯಾಡ್
ಅದು ಇನ್ಸ್ಟಾಡ್ ಪಾಡ್ಡ ಅವು ಪೋಪಿನಿ ಪಜ್ಜುಗೆ ಶೋಭಾ ಎನ್ನ ಐಡಿ ಪೂರ ಎಡ ಉಂಡು ದಾದ ಸ್ಪೆಷಲ್ ಸೊಬಕ್ಕ ಸಾಪದಿಪಿದ ಏರೆಗ್ ಎಂತದ ವಿಷು ಚಡ್ಡಿ ಒಲಿ ಕೈ ಹಾಕುದು ಅವು ಪೂರ ಇಪ್ಪುಂಡತೆ ಭಾರತಕ್ಕ ಐನು ಪಂಡದು ಸುಖ ಇಜ್ಜಿ ಪಂಡದು ಸುಖ ಇಜ್ಜಿ ಏರೆಗಾದ್ ಪನ್ನೊಂದು ಬಂದು ಇತ್ತಿಜ್ಜಿ ಯಾನ್ ಅಂಡ ಚೇತನ್ ವಿಷಯ ಪಂಡಿನಿ ಒಂಜಿ ನಾರ್ಮಲ್ ಅದು ಅವು ಏಟ್ ಪನ್ನಿ ರೈಡ್ ಕೊರ್ನಿ ಗೊತ್ತಿಜ್ಜಿ ಶೋಭಾ ಅವು ನೀವು ಹೋದ ಆತನ್ ಯಾನ್ ಬರ್ಪುಜಿ ಓಡೆ ಬರ್ಪುಜಿ ಇರೇನೇರ್ನಾನಿ ಐಡಿ ಏರ್ಕೊಂಡ ನಾಡುಂಡ ತಿಕ್ಕುಜ ಅವೇ ಬಂದ್ಬಿನಿ ಎನ್ನ ಈ ಚಾನಲ್ ಅವಳು ಅಂಡ ಪೂರ ತಿಕ್ಕುಂಡು ಅವಳು ಎನ್ನ ನಾನು ಸ್ಟೋರಿ ಪಾಡುವೆ ಅವೆಟ್ ತೂಪುಜೆ ರೈಟ್ ಎಂಕೆಲ್ಲ ಫಾಲೋವರ್ಸ್ ಎಂಕ್ ಯೂಟ್ಯೂಬ್ ಲಕನ ಐಟ್ಲ ಫಾಲೋವರ್ಸ್ ಅಂಡ್ ಐಟ್ಲ ಒಂತೆ ನಾಲ್ಕು ಕಾಸು ಹಾಪುಂಡತ ನಮ್ಮ ಐಟ್ಲ ಒಂಜಿ ಬೆನ್ನೊಲಿ ಪನ್ಪಿನ ನಂಬಿಕೆ ಬೊಕೊಂದು ಪೂರ ಉಪ್ಪುನಗೊಂಡದ ಮಂಡೇಡು ಇಂಕ್ ದಾಲ ಬೊಡ್ಚಿಂದೆ ಎನ್ನ ಸ್ವಂತ ಅಂದು ಅರ್ಥಂಡ ಮೊಬೈಲ್ ಎನ್ನ ಚಾನಲ್ ಯಾನ್ ಮಂತೊಂದಿನಿ ಎನ್ನ ಪೂರ ಐಡಿ ಡೀಟೇಲ್ಸ್ ಎನ್ನ ಪಂಜುಡುಂಡು ಆಯ್ಮಿನಿ ಆಯೆ ಪೋದವಳು ಬಂದು ಮಂತೇಡ ಎನ್ನ ಇಡೀ ಚಾನಲೇ ಬಂದ್ ಆಪುಂಡು ಪೂರ ಇಲ್ಲಿ ಎನ್ನ ಆಂಡಲ ಚಾಬಿ ಆಯ್ಡುಂಡು ಇಲ್ಲಿ ಎನ್ನ ಆಂಡಲ ಬೀಗದ ಕಾಯಿ ಪಜ್ಜುಡುಂಡು ನೆತ್ತ ಎಂಕ್ ನೆರ್ಪುನ ಪುಂಜವೇ ಈರು ನಾಲಿ ಪತ್ವೆ ಇರಿನ ಇಜ್ಜಿ ಏರ್ ಯಾನ್ ನೆರ್ಪುನ ಯಾರು ಒಂಜಿ ಐಡಿದ ವಿಷಯ ಬನ್ನಿ ಇದು ಐಡಿಯ ಕತೆ ಒಂದು ಇನ್ಸ್ಟಾಗ್ರಾಮ್ ಐಡಿಯ ಕತೆ ನನ್ನ ಲೈವ್ಗೆ ಬರ್ಪುಜಿ ಶಾಪದೀಪ ಇರತ್ತೆ ಎನ್ನ ಗ್ರಾಚಾರ ಸರಿ ಇಜ್ಜಿ ಫಸ್ಟ್ ಎಬೆ ಈ ಜನಕ್ಕೆ ದಾದಾತಿನಿಯ ಶೋಭಾ ಮಂಡ ಸರಿ ಇಜ್ಜ ಅಂತ ದಯಾನಂದಾಗ ಯಾನ್ ಏರೆಗೆ ನೇರಿ ಏರೇ ಸಾಪದಿಯ ದಯಾನಂದ ಇರೆಗೆ ಪಂಡೇರಾರು ಆ ಜನ ಮಂಡೇರೆ ಸರಿ ಇಜ್ಜಿ ಮಾರೆ ಓ ವಿಷಯ ಒಡೆಡೆಗೆ ಪೋಪುರಿ ಇಂಚೆನೆ ಕೆಲವರು ಅಪಾರ್ಥ ಮಂತೊಂದು ಪಂಡ ಉಂದುವೆ ಅಲ್ಲ ಇಶು ಇಶು ವಿಷಪ್ಪ ವಿಶು ಅಲ್ವಾ ಮತ್ತೆ ಮತ್ತೆ ಎಂತವ ನೀನು ಮಲಗಿದ ಯಾಕೆ ಮಲಗುದು ಏಯ್ ಅಮ್ಮನ ಹತ್ರ ಕೇಳ್ದೆ ಯಾಕೆ ನೀನು ಯಾಕೆ ಮಲಗದೆ ಯಾಕೆ ಎದ್ದೇಳ ಎಂತಬ್ಬ ನಿನ್ನದು ಎಂತದು ಅಲ್ಲಿ ರೆಕಾರ್ಡ್ ನೋಡು பொண்ணு மூலிஜி அவன் ಬಿಡ್ಲೆ பொண்ணு பொண்ணுக்கு వెళ్ళಾಗಿದ್ದು ಎಂಕ್ ನೇರ್ನ ಜಾಗ್ರತೆ ಪುಂಜವೇ ಇರೇನು ಕಡಲು ದಕ್ವೆ ಏನನ್ ಕಡಲು ದಕ್ಕ ಏನನ್ ದರ್ಪರ ಅವತುಲೆ ಎನ್ನ ಕೈ ಒಂಜಿನ ಬಂದಾರ ಆಪುಂಡು ದುಡ್ಡು ದರ್ಪರೆಗೆ ಆ ಇಜ್ಜಿ ಇರಗಿದ ಈಗ ಮರಲ ಎಂಕ್ ನೇರ್ರಂಚ ಅಂಚಿನ ಬರದಾಲೆಜ್ಜಿ ಒಬ್ಬರ ಸೀನೆ ಇಚ್ಚಿ ನಮ್ಮಡ ಓಪನ್ ಅದು ಪನ್ಪ ಅವಂದಿ ಶೋಭಗ್ ಕೋಡೆ ಒರಿ ಕಮೆಂಟ್ ಮಲ್ತಂದು ಇತ್ತೆ ಐನಿ ಬತ್ತಿ ಜನ ಆಯ್ ಬೈಜೆ ಮರ್ಲಿ ಶೋಭಕ್ಕ ಬಂಟ್ವಾಳಡು ಉಂಡತ ನಾಡ್ಲಿ ಅಕ್ಕ ಪ್ಲೀಸ್ ಆಪುಂಡು ಬೆತ್ತಗ್ಲೆಗ್ ಮದಿಮೆ ಆನಾಗ ಈ ಮದಿಮೆ ಆವರ್ಚಿ ನೆಕ್ ಮಂಟಕ್ ಬೊಬ್ಬನಾ ಕ್ರೇನ್ ಪತ್ತೊಂದು ಬರ್ಪೆ ಕ್ರೇನ್ ಪತ್ತೊಂದು ಬಲೆ ಇರು ದೆತ್ತಕ್ಕೆರೆಗೆ ಇರೆಗೆ ಅತ್ತಿ ಏರೆಗ್ಲ ನೆರ್ಪುನ ಹತ್ತು ಬಟ್ರೆ ವಿಷಯ ಪನ್ನಿ ಒಂದು ಇನ್ಸ್ಟಾಗ್ರಾಮ್ದ ಐಡಿದ ಕತೆ ಅದು ಪಂಡ ಒಂದಿನ ಮಾತಿರಲ್ಲ ಗೊತ್ತಾಗ್ಬಿಡು ಪಂಡದ ಅನ್ನ ವಿಷಯ ಒಂಜಿ ನರಮನಿನ ಪನ್ಪುನಿ ఆయన ಕಮೆಂಟ್ಸ್ ಕಂಡನಿ ತೂಂಡ ಬೊಕ್ಕ ಲೈವ್ ಬಂದು ಲೈವ್ ಬ್ಯಾನ್ ಬೇಬಿ ಲೆತ್ತದಿತ್ತಿನ ಗೋಬಿ ಮನ್ಪೆರೆ ಮೂರ್ತಿ ಲೈಕ್ ಕೊಡ್ತಾರೆ ಇದು ಬರ್ತದೆ ದಯಾನಂದ ಲೈಕ್ ಕೊರಿಯಾರ ಚೇತನ್ ಲೈಕ್ ಕೊರಿಯಾರ ದಾದೆ ಗೊತ್ತಿನಿ ನಮ್ಮ ಸರಿ ಇತ್ತಿನ ಪೂರ ಎಲ್ಲ ಸರಿ ಉಂಡು ಅಂದಾತೆ ಎಂಕ್ ಗೊತ್ತಾಂಡತೆ
ಹಾಂ ಇತ್ತೆ ಕೃಷ್ಣಮೂರ್ತಿಲ ಎನ್ನಲ ಇನ್ಸ್ಟಾಗ್ರಾಮ್ ಉಳ್ಳೇರು ಆರೆ ಇಂಕ ಮೆಸೇಜ್ ಮಂತ್ ಪಾತೆರ್ವೇರ ಒಂಜಿದಾದರ ಫಾಲೋವರ್ಸ್ ಕೊರ್ಪುನಪ್ಪ ಇಟೊಂಜಿ ಮಲ್ಲ ವಿಷಯ ಆಯರೆಜ್ಜಿ ಏರ ಕೊರಿಯೆ ಪಂಡದು ಆಯನಟ್ಟು ಪೋಯರಾಪುಡಾ ತ್ಯಾಂಕ್ ಕೊರ್ಪಜಿ ಕೊರೊಡ್ಜಿ ಇನ್ನ ವನಸಂಡೆ ಬರತ್ತೆ ಎನ್ನ ವನಸ್ ಇನಿ ಮಂದಿಜಿ ವನಸ್ ಮಧ್ಯಾಹ್ನ ಮಂತಿತ್ತೆ ವನಸ್ ಮಂದಿಜಿ ನಮ್ಮ ಡೇಟಿಂಗ್ ನಮ್ಮ ಏತು ಮಲ್ಲ ಕಜ್ಜಿ ಬಿತ್ತಾರ ಮಧ್ಯಾಹ್ನ ಮಾತ್ರ ಪೊರ್ಲುದ ವನಸ್ ಬೊಕ ಕಾಂಡೆ ಪೋದು ಬನ್ನಾಗ ಮಸಾಲೆ ದೋಸೆ ಹೆಂಗೆ ಇಷ್ಟತೆ ಮಸಾಲೆ ದೋಸೆ ಅಂಚ ಮಸಾಲೆ ದೋಸೆ ತಿಂದಿತ್ತ ಅಲ್ತಿರ್ ಬೊಕ್ಕ ಇಲ್ಲಡ ಮನಸ್ಸು ಬಡ್ಡಗೊಜ್ಜಿ ಬೊಡ್ಡ ಬರ್ತ ಮಾರ ಬಾ ಎಂಚಿ ಉರಿ ಬಾಯಿ ಜಪ್ಪುನಿಗೆ ಮೌನ ಮೌನವು ಚೆನ್ನ ಮಾತಲು ಚೆನ್ನ ನಗುವಾಗ ನೀನಿನ್ನು ಚೆನ್ನ ಮಾತಿಗೆ ಸೋತೆ ಪ್ರೀತಿಗೆ ಸೋತೆ ಸೀರೆ ತಂದ ಅದರಲ್ಲಿ ನಿನ್ನಿಂದ ನಿನ್ನ ಮಂಡೆ ಗೂಕರ್ ಕತ್ತೆ ಅವು ಒಂದು ಕರೆಕ್ಟಿ ಬರ್ದಕ್ಕ ಎಸ್ ಆರು ಮೂಜಿ ಪೊರ್ತದ ವರಾನೆ ಒಂದು ಪೇರು ಅಂದೆ ಆ ಮೂಜಿ ಪೊರ್ತದ ಮಧ್ಯಾಹ್ನ ಮಾತ್ರ ಒಂತೀನಿ ಓ ಆಡ್ಜವೆ ಏ ಕೃಷ್ಣಪ್ಪ ನಮ್ಮ ಸುಜ್ಜಿ ಒಂದೆಯ ಕೋಡೆ ಪೋತಿನ ಆಯೆ ಬಾಯಿ ದಿನೇಜ್ಜಿ ಶೋಭಾ ನಿನ್ನಿಡಿದ ಮಲ್ಲಿಗೆ ಗಂಧ ಏರೇ ಬಾತ ಇನಿ ಕೋರಿ ಇನಿ ಕೋರಿ ಏರೆಗ ಹರಿ ಒಂದೇರು ಹರಿ ಲಕ್ಷ್ಮಿ ಸುರೇಶ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಅಂಚೆ ಲೈಕ್ ಕೊರ್ಲೆ ಬರ್ತೀನಿ ಪ್ಲೀಸ್ ಪಜ್ಜುದಾನೆ ಬ್ಲ್ಯಾಕ್ ಆತಿನ ಇಜ್ಜಿ ದೊಂಬುಡಿಯ ಪಾಪ ನೈಟ್ ಪೋದು ಕಾಂಡೆ ಬತ್ತೀನಿ ನಾನು ಜಪ್ಪರೆ ಬುಡ್ತಿದ್ದು ಗೊತ್ತು ನಾನು 6 ಗಂಟೆ ಹಾಕದು ಓಡ್ರೊಟ್ಟಿ ಮಂತದ್ದು ಅಕ್ಲೆ ಚಾಲ ಮೀಂದ ಪುಳಿ ಮುಂಚಿತ್ತನದ ಅವೇನು ಕೋರ್ದು ಅಲ್ತಕ್ಕ ಯಾಂಪಿದಾರ್ದು ಆತ ತನ್ನ ಮಗಲ್ಲ ಅಲ್ಲ ನೈಟ್ ಅದು ಬತ್ತಿತ್ತಲ್ಲ ಅಂಚ ಅಲ್ಲ ಬಂಡಲ್ಲಿ ಯಾಲ ಬರ್ಬೇಕು ಆಡು ಜಪ್ಪಾರೆ ಅಂಚ ಪೋನಾಗ ಮುಜ್ಜರೊಟ್ಟಿಗೆ ಬನ್ನಾಗ ಬೇಕೊಳಿತಾರೆ ಅವಾಗ ಚಾ ಅಲ್ಲಿ ಬನ್ನಾಗ ಹಾಜರಂಟದ ಬಸ್ರುಗಳು ಇತ್ತಲ್ಲ ಮೆಗ್ದಿ ಅಂಚ ಚಾ ಪರ್ತಿಜ್ಜ ಅಲ್ಲಿಗೆ ಅಂಚೆ ಎಂಕುಲು ಬತ್ತದು ಚಾ ಅಲ್ಪ ಪರ್ನಿ ಬನ್ನಾಗ ಒಟ್ಟಿಗೆ ಪರಿಯ ಮಸಾಲೆ ದೋಸೆ ತಿಂದು ಬತ್ತ ಆಯ ದೊಂಬುಡು ಆ ನಮ್ನೆ ಆಯ್ನಿ ಬಗದಾಲತ್ತು ಇಲ್ಲ ದೊಂಬುಡಿ ನೀ ಮುಡ್ದ ಮಲ್ಲಿಗೆ ಹೂವಿನ ಚಂದ ನೀನು ಎಂತಕ್ಕೆ ಇಷ್ಟ ಬಲ್ಲದು ಜಾಲ್ತ ಹೊರಗಿದ್ದು ಚೆಪ್ಪುನಾ ನಾಳೆ ಇವನು ವಿಡಿಯೋ ಮಾಡ್ತೇನೆ ಆಯ್ತಾ ಎಲ್ಲರೂ ನೋಡಿ ಆಯ್ತಾ ವಿಶುದು ಅಲ್ಲ ವಿಶು ನಾಳೆಯಿಂದ ಇವನು ಕ್ಯಾಮರಾಮ್ಯಾನ್ ಆಯ್ತಾ ನಂದು ಆಗ್ಬೋದಲ್ಲ ಶಾರ್ಟ್ ಮಾಡಕ್ಕೆ ಬರಲ್ವಾ ನನ್ನ ಜೊತೆ ಬರಲ್ಲ ಅವನು ಶಾರ್ಟ್ ಮಾಡಲಿಕ್ಕೆ ಬರಲ್ಲ ಅಂತ ಆಯ್ತಾ ಯಾರು ನೋಡಬೇಡಿ ಆ ಒಂದು ಶಾರ್ಟ್ ವಿಡಿಯೋ ಬೇ ನನಗೆ ವಿಡಿಯೋ ಮಾಡಲಿಕ್ಕೆ ಬರೋದು ಆ ವಿಡಿಯೋ ಮಾಡೋದಿಲ್ಲ ನೀವು ಶಾರ್ಟ್ ವಿಡಿಯೋ ಮಾಡೋದಾದ್ರೆ ಮಾಡ್ತೀರಿ ಅವ್ರು ನಿನ್ನ ಕೇಳ್ತಿದ್ದಾರೆ ವಿಶುಗೆ ಯಾಕೆ ಶಾರ್ಟ್ ಮಾಡಲಿಕ್ಕೆ ಇಷ್ಟ ಇಲ್ವಾ ಅಂತ ಬೆಬತ್ತೆ ಕಮ್ಮಿದೆ ಓ ದೇವಾ ಸುಜಿ ಬತ್ತೆ ಆಯ್ ಮಮ್ಮಿಗೆ ಬೇರಿ ಬತ್ತೆ ಕಮ್ಮಿದೆ ಆಯ್ನ ಮೂಸಂದ ಹತ್ತು ಪಾಡು ಸುಜಿನ ದಾದಾ ಸುಜಿ ದೀಪ ಗೆಬ್ಬುಗು ಆಯ್ ವಾ ಸುಜಿ ವನಸಂಡ ಕಜಿಪ್ಪುದಾದ ಕುಕ್ಕದ ಚೇತನ್ ಹಾಯ್ ಶೋಭಕ್ಕ ಉಲ್ಲರಾ ಆಲುಲ್ಲಾಲ್ ಏರಿಯ ಮಮ್ಮಿ ಉಲ್ಲ ಅತ್ತಿ ತೂಲೆ ಶೋಭಾ ಒರಿ ಮಮ್ಮಿ ಲೆತ್ತಿದ ಪೂರ ಮಮ್ಮಿ ಮೇನ್ ದೀವೋಡ ಯಾನು ఆయన ఈ భూమి మీద మిత్తి ఒరిపోవాడా పని శోభ ఆయన దీవోడా అంపొచ్చా చిక్కీరు మమ్మీ
ವಿಶು ಮಮ್ಮಿ ಬೇಬಿ ಬೇಬಿ ಪೊದ್ದು ಗೋಬಿ ಆತೇನಾ ಅಂದವಳು. ಶೋಭಾ ಬೇಬಿ ಪೊದ್ದು ಗೋಬಿ ಆತೇನಾ ಅಂದು. ಎನ್ನ ಲೈಫ್ ಮೊಬೈಲ್ ಇರ್ದುಂಬೆ ಎನ್ನ ಇಲ್ಲದಕ್ಕಲು ಫ್ಯಾಮಿಲಿ ಅತ್ತಾಂಡ ಅದ್ರ ಬಕ್ಕ ಮೂಲು ಉಲ್ಲೆತ ವೈರಿ ಕುಂಟೆ ಆಯೆ ಐದು ಬಕ್ಕ ಎನ್ನ ಮೊಬೈಲ್ ಯೂಟ್ಯೂಬ್ ನಿಕುಲು ಅರ್ತಾಂಡ ಒಂಜಿ ಎನ್ನ ಇಲ್ಲದಕ್ಕಲು ಬಕ್ಕ ನಿಕುಲು ಎನ್ನ ಫುಲ್ ಇಡೀ ಲೈಫ್ದ ಪುರ ಯಾನ್ ಪೋಪೆ ಬಾಯ್ ಉಂತಲೆ ಮೂರ್ತಿ ನನ್ನ ಎಡ್ಡೆಂಡು ಮಲ ಮಲ ಮಂಡೆ ಬರ್ರೆಡ್ಡು ಇದು ಪೋಪುನೇಡೆ ಚೂರು ಉಂತಿ ಇದು ಅಕೌಂಟ್ ಪಬ್ಲಿಕ್ ದೀತಾರ ಅವ್ರ ಪ್ರೈವೇಟಾ ಎನ್ನ ಪಬ್ಲಿಕ್ ಉಂಡು ಶೋಭಾ ಅವ ಆಯಡ ಉಂಡಿಯಾ ಆಯನ ಎನ್ನ ಪೂರ ಅಕೌಂಟ್ ಆಯಡನ್ ಉಂಡು ಆಯ್ ಮುರನಂಜೇರ ಮೆಸೇಜ್ ಮಂತಿನೇಕ್ ಆಯ್ಗೆ ఆయన ಐಡಿ ಪೂರ ದೆತ್ತೊಂದೇ ಆಯೆ ದಾದರ ಒಂಜಿ ಮೆಸೇಜ್ ಬತ್ತಿಟ್ಟು ಐದು ತಲ್ದ್ರೊಗ ಬಂಡೆ ಮೆಸೇಜ್ ಮತ್ತು ಆನ್ಸರ್ ಕೊರೊಡ್ಚಿ ಬಕ್ಕ ಫಾಲೋ ಕೊರೊಚ್ಚಿ ಏರೆ ನಮ್ಮಕ್ಲು ಉಂಡತೆ ಆತಟೆ ಉಪ್ಪುಲೆಂದು ಕಿಸಿ ಮಾಮು ಪುಂಡಿ ಮಲ್ಪರೆಗುಂಡು ದಾನೆ ಭಟ್ರೆ ಈ ಸರ್ತಿ ಪುಂಡಿ ಜೋರುಂಡ ಸೋಬಕ್ಕ ನಮೋ ನಮ ಕಾಲ ಯಾರಪ್ಪನ ಸತ್ತು ಅಲ್ಲ ವಿಶುದ್ಧಪ್ಪಂದು ಸತ್ತು ಅಲ್ಲ ವಿಶು ನಿನ್ನ ಅಪ್ಪಂದು ಸ್ವತ್ತ ಇವನು ತಿರುಪತಿಗೆ ಹೋಗಿ ಕುಜಲ್ ತೆಗೆದಿದ್ದಾನೆ ವಿಶು ಈಗ ಕೂದಲು ಬಂದಿದೆ ಅವಂದು ಕೂದಲು ಬಂದಿದಲ್ವಾ ಈಗ ಹೌದಾ ಎದುರು ಇಟ್ಟ ಬೀಜದ ನೀರು ಪರ್ಪುಜ ಅಂತ ರಾತ್ರಿ ದಯ್ ಜಾಸ್ತಿ ರೇಟ್ ಮಧ್ಯಾಹ್ನ ಬಂದಿರೋದಿಲ್ಲ ಇದರಲ್ಲಿ ಹಾಡುಂಟು ಜಾತ ಹತ್ತಿರಂತೆ ನಿಕ್ಕುತ್ತಿಲ್ಲ ಓ ಮಲ್ಲಿಗೆ ಹೆಂಗಿಷ್ಟ ಓ ಮಲ್ಲಿಗೆ ನಿನ್ನೊಂದಿಗೆ ನಾನಿಲ್ಲವೇ ಸದಾ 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 ನಿನ್ನ ನೋವು ನನಗಿರಲಿ ನೆಮ್ಮದಿ ಸವಿ ನಿನಗಿರಲಿ ಸದಾ ಕಾಯುವೆ ಓ ಮಲ್ಲಿಗೆ ನಿನ್ನೊಂದಿಗೆ ನಾನಿಲ್ಲವೇ ಸದಾ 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 ನೀನು ಎಲ್ಲಿಂದ ಕಲ್ತದದು ಇನಿ ಓಲೇರು ಪ್ರಜಾವಾಹಿನಿ ಹರ್ಷಿತಾ ಬೈಜಲ ಕುಡ್ಡದ ಪೊನ್ನಿಯೇ ಕೊಡೆ ಒಂಜಿ ಜೆಟ್ಟ ಆತೆಂಡು ವಾಮಂಜುರುಡು ವಾ ವಾ ವೆರಿ ಗುಡ್ ಪಿಲಿಕುಲದ ಭಟ್ರೆ ಪಿಲಿಕುಲದನ ಭಟ್ರೆ ಮುಸುಂಟು ಓಣಿಯೇ ಮುಸುಂಟು ಮಾಯ ಆತಂಡು ಮಾಯಾಗೋ ಅದು ಪದ ಹೇಳು ಮಾಯಾಗೋ ಪುಪೂಲಿ ಮಾಯಾಗೋ ಎಂತ ಹಾಡೋಡು ಹೌದು ಹರ್ಷಿತಾ 100 ವರ್ಷ ಆಯ್ಸನಿಕ್ ಗ್ಯಾರಂಟಿ ಕಕ್ಕೆ ಓಲು ಕಲ್ಕುನಿ ಕಕ್ಕೆ ತಾಕೊರ ಅಂದಾ ದೀಪೆ ಮುಸುಂಟುಗು ಪಾಟ ಬಂಡದು ಪಾಟ ದೀಪೆ ಬೋರ್ ಮಂಡೆ ಪಾಟ ದೀಪೆ ಆಯ್ ಹರ್ಷಿತಾ ಸುಜಿ ಆಯ್ ಸೇವರೇ ಏನೇ ಸುದ್ದಿ ಮುಲ್ಲ ಹರ್ಷಿ ಹಾಯ್ ಚೇತನ್ ಎನ್ನ ಪದ್ಯನಿಕ ಕಕ್ಕೆ ಸೌರಾನ ತಾಪು ಎನ್ನ ಪದ್ಯ ಉನ್ನತ ಏತು ಜನ ಕೇಂದಿರ್ ಗೊತ್ತನಾ ವಿಶು ಅದು ಹೇಳು ಸೇವಂತಿಯೇ ವಿಶಿಗೆ ಬರುದಿಲ್ಲ ಆಯ್ತಾ ಹಾಡು ಅದು ನಾನು ಮಾತ್ರ ಆಡುದು ಆಯ್ಜೆ ಪೂಜೆ ಹಾಯ್ ಮೂರ್ತಿ ಓಡಿ ಇರ್ನ ಓಡಿ ಇರ್ನ ಮೋನೆ ದಕ್ಕದು ಬೋತುಡು ಮೋನೆ ಬಿಸಡಿ ಹೋಗಿದೆಯಾ ಇವತ್ತು ಬೇಗ ಮಲಗಿದು ಈರ್ದಾನೆ ದೆಂಗುದಿನಿ ಬಡ್ಡಿ ದಕ್ಕಲು ಬರ್ಪೇರಿಯೇ ಕಾಸಾವೋಡ ಐಕೆ ದೆಂಗುಗುಲ್ದಿನಿ ಇರ್ನ ಪದ್ಯನಿ ಏರಿಯಾ ಕೇಳಿನಿ ಸುಮಾರು ಜನ ಕೇಳಿರಿ ಎಣ್ಣಾನು ಉಂಡತೆ ಲೈವ್ ಬತ್ತ ನರ್ಸಿ ಪದ್ಯ ಪಲ್ಲೆ ಬಂದ್ಬಿರ್ಬೋದು ಈ ಬಾತ್ರ ಕಕ್ಕೆ ಬಂದಿನಿ ನರ್ಸಿ ಉಂಡರ
ಉಡುಪಿಡು ದಾದಿಕ್ ದಕ್ಕದು ಬೋಂಡ ಉಡುಪಿಡು ಪೋದು ಬಂದ ದಕ್ಕದು పోయింది ಮಂಡೆಜ್ಜಿ ಸಿಂಗರ್ ಉಂಡು ಬೊಕ ಎಂಕಲ ಬರಿಟ್ ಒಂಜಿ ಸಿಂಗರ್ ಉಂಡು ಎಲ್ಯ ಹರ್ಷಿತ ಅವನ ಸಂಡೆ ಇನ್ನ ದಾದಿ ಸ್ಪೆಷಲ್ ಸಂಡೇ ಸಂಡೇ ಮಂಡೇ ಅಲ್ಲಿ ಹಾಯ್ ಅಶೋಕು ಇಂದು ಕಂಡ ಕನಸು ಇದು ಮರೆಯದ ಹಾಡು ಮೌನಗಳೇ ಸಾಕ್ಷಿಗಳು ಇದು ಮುಗಿಯದ ನೆನಪು ವಿರಹಗಳೇ ಗುರುತುಗಳು ಸರಿಸುಬಾ ಸರಿಸುಬಾ ಚೇತನ್ ವನಸಾತಿಜಿಯೇ ವನಸು ಮಲ್ಪುಜಿ ಬಂಜಿ ಜಿಂಜಿದ್ದುಂಡು ನೀರು ಜ್ಯೂಸು ಪಾರ್ದು ಎಕಡೆ ಬಾರಿ ಹರ್ಷಿತ ಬಲಸೊಂದಿತ್ತಾಲ್ ಹರ್ಷಿ ಐಫೋನ್ ಏರಿಗ್ ಮೂರ್ತಿಗ ದ ಹರ್ಷಿ ಪಾರಜ್ಜಿ ಫಸ್ಟ್ ಬನ್ಪಿಂಗ್ ಈ ಹೊರ ಪತ್ತಿ ಬೊಕ ಪಿದೆ ಪೋಯ್ದು ಪಂಜರಗೆ ಬತ್ತಿಲಕ್ಕ ಪಿಲಿತ ಪಂಜರ ಬತ್ತಿಲಕ್ಕ ಈ ಎನ್ನ ವಿಡಿಯೋ తీయనా ಯಾನ್ ಬಲಸಿನ ಓಲುತಿ ನೀರು ಲೈವ್ ಇತ್ತ ಅಪ್ಪಗೆ ಯಾನಂತ ಬಿಸಿ ಇತ್ತ ಲೈವ್ ಆನ್ ಇದು ಮೆಸೇಜ್ ಮಾಡ್ರೆ ಇಮೇಟ್ ಮಾತ ಕೈ ಪೂರ ಬೇಲೆಡಿತ್ತನು ಲೈಕ್ ಹೊರದು ಪೋಯಿನಿ ಯಾನ್ ಊರಿ ಮೆಗ್ಗಿ ಉಪ್ಪು ನೇರ್ಲ ಪಾತೆರ್ಜೇರು ಓ ದೇವರೇ ಪಾಪಯ್ಯ ಸುಜಿರ್ ಒಂಚೂರು ಪಾತೆರ್ಲೆ ಹರ್ಷಿ ಊಲೈ ಉಡಿ ಹರ್ಷಿ ನಿನ್ನಲೈ ಉಡು ಮೊಲೆನಿ ಜಾಲತ ನೇರಲ್ಲ ಕೊನಪರ ಜಾತ ಪಾತಿರೋದು ಬೆಲ್ಲ ಯಾನ ಮೋನೆ ದೋಷ ಬಂತೊಂದು ಇಜ್ಜು ಜಾತ ಜಾತ ಮೇಲೆ ಬೆಲೆ ಬರ್ತೇನೆ ಬರ್ತದೆ ಊಲೈ ಬಿಡು ಜಾತ ನಿಕ್ಲೆ ನಾನು ಕಂಡಿದ್ದು ಬಿದೆ ತಕ್ಕುವೆ ಯಾ ಮೊಕ್ಕಲೆ ಕಂಡಿದ್ದು ಬಿದೆ ತಕ್ಕುವೆ ಜಾತ ಮೊಸರು ದೀಪ ಮುಂದೆ shut up shut up you shut up shut up you shut up ಏರಿಯವು ಜೋಕ್ಲಿಗೆ ಉಪದ್ರ ಕೊಡ್ತೀನಿ ಅವು ಮೋಲು ಎಂಕಲ್ಲ ಜಯಲತಾ ಅಶ್ರಿತ ಓಲು ಜ್ಯೂಸ್ ಪರ್ಲೆ ಮಾರೆ ಹತ್ತು ದೂರ ಪೋತಾರೀರು ಸುಮ್ಮನೆ ಸುಮ್ಮನೆ ಮಲಗು ನೀನು ಮಲಗು ಮಲಗು ಚಾರುಲತು ಮಲಗು ಹೆಸರಿದೆ ಅದು ಹಾಡು ಕೇಳಿದ್ಯಾ ಕನ್ನಡ ಬರಲ್ಲ ನಿಮಗೆ ಬ್ರಹ್ಮ ಕೆಲಸ ಪಡುಬಿದ್ರಿ ಚೇತನಂಚ ಅವಳೇ ಡೇಟ್ ಬಯ್ಯ ಮುಟ ನಾನು 7 ಗಂಟೆಗೆ ಬರ್ತೀನಿ ಇಲ್ಲಾಗ ಬಯ್ಯ ಅಷ್ಟೇ ಐಫೋನ್ ಏಪ ಕೊರಡು ಅಲ್ಲಯ್ಯ ಮೂರ್ತಿ ಐಫೋನ್ ಎತ್ತು ಕೊರ್ಪಿನಿ ನಿಂಗೆ ಬೇಕು ಐಫೋನ್ ಅವ್ರು ಭಟ್ರು ತೆಗೆದು ಕೊಡ್ತಾರೆ ಐಫೋನ್ ಇದರಲ್ಲಿ ಭಟ್ರು ಇದ್ದಾರಲ್ಲ ಕೃಷ್ಣ ಭಟ್ರು ಅವ್ರ ಐಫೋನ್ ತೆಗೆದು ಕೊಡ್ತಾರೆ ಅಂತೆ ಒಂಜಿ ಇಂಚು ಕೊರ್ಲೇವ ಹೆಂಗಲ್ಲ ವಿಷು ಕೊರ್ಲೆ ವಿಶುಗೆ ಐಫೋನ್ ಬೋರ್ಡ್ಗೆ ಅಲ್ಲ ಬೇಕಲ್ಲ ಟೀಚರ್ಗೆ ಫೋನ್ ಮಾಡ್ಲಿಕ್ಕ ಮತ್ತೆ ಸುಮ್ಮನೆ ಬಿಸಕಕ್ಕೆ ಮೊಬೈಲ್ ತಗೋತಾರೆ ನಿಮ್ಮ ಹತ್ರ ಹೋಗಲ್ಲೇ ಸುಮ್ಮನೆ ಮೂರ್ತಿ 7 Pro Max ಆವಲಿ ಮೂರ್ತಿ గారు ಯಾರು ನಿಂಗ ಮತ್ತೆ ಅವರಿಗೆ ಬೇಡ ಅಂತ ಅವರು ಐಫೋನ್ ಮಾರುವವರು ಐಫೋನ್ ಎಷ್ಟು ಮಾರ್ತಾರೆ ಐಫೋನ್ ಎಂತ ಹೇಳಿದೀರಾ ಐಫೋನ್ 70 Pro ಓಕೆ ಯಾನ್ ಮನ್ನ പോവേ ഉടേ മന്ന പോവേ ഓടേക്ക് ഓക്കെ അർഷിത ഇല്ലൊക്കെ പോയേനാ ಅಜ್ಜಿ ಸೋಬಕ್ಕ ಏರು ಪೋಯರೆ ಇಜ್ಜಿ ಸೋಬಕ್ಕ ಏರು ಪೋಯರೆ ಇಜ್ಜ ಎಂಕ ಸರಿ ಅಪ್ಪಜಿ ಅಂಚ ಪೋವರೆ ಗುರ್ತ ಇಜ್ಜತೆ ಅಂದತೆ ಅರ್ಷಿ
ಆತ ಹರ್ಷಿ ಪೋರ್ಚಿ ಪೋರ್ಚಿ ಹರ್ಷಿತಕ್ಕ ಆಯ್ ಮಂದಿರ ಪೊದಿತ್ ಬೇಡ ಶೆಕೆ ಇರ್ತದೆ. ಈ ತಮ್ಮ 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 ತಮ್ಮಣ್ಣ ನಿಮಗೆ ಕನ್ನಡ ಓದಲಿಕ್ಕೆ ಬರ್ತದಾ? ಥ್ಯಾಂಕ್ ಯು. ಜಿಪ್ಪರ್ತಿ ಜಿಪ್ಪು ಯಾವ ಪೋಪ ಐತೆ ಇಂದು ಲೈಟ್ ಪಾಡ ಜದ ಜಲ್ದ ಕಂಡು ಓಪನ್ ಬಂದೆ ಈತ ಕಥಗಳು చెప్పేనా బలిపి జత ಇನ್ನು ಬೇಡ ಇತ್ತ ಎಡ್ಡೆಗಾಯಿ ಬಿಡೋದು ಸ್ವಲ್ಪ ಹಾಗೆ ಉಂಟದ ಹಾಸಿಗೆ ಜಾತ ಮುಲ್ತದ್ದು ಕಾಂಡ ಮುಲ್ಪನೆ ಬಾರ್ದು ಮಾಡ್ತದೆ ಮೂಲೆ ದಿನ ಬೇಕಾ ನೀರು ಶೋಭಕ್ಕ ಎನ್ನ ಮಮ್ಮಿ ಪಾಪತೆ ದೀಪ ಮುಸುಂಡು ಪೆನ್ ಪೆನ್ ಪೆನ್ನು ಅಂಡ ಕಲೋರು ಸುಮ್ಮನೆ ಸುಮ್ಮನೆ ಕಾಯಿ ಉಂಡರಾ ಸೋದೇವರೆ ಸೆಕೆಟ್ದ ಹಲಬಲ್ಲಿ ಒಬ್ಬ ಹರ್ಷಿತ ಬೆಣ್ಣು ಕಲಸ ಗೌಜೈತೆ ಇಂಕ್ಲೇನ್ ಪೂರಲ್ಲಿ ಎತ್ತಿಸ್ಯಾರತ ಎಲ್ಲಪ್ಪ ತಂದು ಬರ್ಬೆ ಹರ್ಷಿ ಆವಲಿ ಹರ್ಷಿ ನಿನ್ನ ಚಾನ್ಸ್ ಒಂದು ಐಫೋನ್ 17 Pro ತಿಕ್ಕೊಂಡು ಮಮ್ಮಿದಾಯಿ ಮಗಕ್ ಅಜ್ಜ ಪನ್ನೀರ ಬಲ್ಲಿ ಆ ಏರಿಯೇ ಆಯವರಿ ಬದೇರ ಮಮ್ಮಿಲೆ ಮೂರು ಕಮ್ಮಿ ಮಂತ್ ಬಿಡಿ ಮೆಂಜಿ ಕಮ್ಮಿ ಮಂತ್ ಬಿಡಿಯೇ ನಾನು ಯಾನ್ ಸತ್ತೇನಿ ಮೋನೆ ತೊಶ್ಪಲಕ ನೆಜ್ಜಿ ಆತ ಟಯರ್ಡ್ ಆತನು ಒರೆ ಎಣ್ಣೆಯ ಮೋನೆ ಪುರ ದೆಕ್ಕದು ಫ್ರೆಶ್ ಅದೇ ಅನ್ನು ಬರ್ಪೆ ಬಂಡದು ಆಂಡಲ ಇಂಕ ಅವನ್ ತಲೆ ಕುತ್ತೊಂದಿತ್ತಿನ ಮೊಬೈಲ್ದ ಲೈಟ್ ಮಸ್ತ್ ಒರೆ ಆಪನೆ ಇಜ್ಜಿ ಅಬೇಕು ಅದ ಎಲ್ಲರ ಜೊತೆ ರೀಲ್ಸ್ ಉಂಟು ಎಲ್ಲರದು ಅಕ್ಕ ರೀಲ್ಸ್ ಉಂಟಂತೆ ಚಿಕ್ಕಿ ಓಕೆ ಅಂದ್ಯಾ ಚಿಕ್ಕಿ ಓಕೆ ಹಾಯ್ ಬಾರ್ ಪೂಜೆಗೆ ಹರೀಶ್ ಇದು ಮುಗಿಯದ ಹಾಡು ಮನಸ್ಸುಗಳಿ ಸಾಕ್ಷಿಗಳು ఏ లెజ్జేరా ఏ లెజ్జేయడం లెజ్జితలా కోసిన పోపెత్తాను ಯಾರು ಮಾತಾಡ್ತೀನಿ ಜತ್ತೆರುಳ್ಳತ್ತ ವಾಲು ಕಡೆ ಪೋಪ ಎಂದು ಗೊತ್ತಿತ್ತು ಮೊಬೈಲ್ ಒಂದು ಉಪ್ಪೆ ನಾಯಿ ಇಲ್ಲತ್ತ ಬರೀತಿ ಅನ್ನ ಜೊತೆ ಒಂದು ವಿಷು ಆಯಲ್ಲ ಅಲ್ಲ ಜೊತೆ ಒಂದು ಮೊಬೈಲ್ ತುಪ್ಪನು ಓಕೆ ಗುಡ್ ನೈಟ್ಗೆ ഞാനല്ലേ കള്ളി മൊബൈൽ ഏരിയക്ക് ആ മുട്ടി അപ്പോൾ സിക്കിട്ട ലെവൽ
പൂർത്തി അരിശ ಬರ್ಪುಜೆಗೆರಲ್ಲ ಇವಿಗೆನ್ನ ಶೋಭಕ್ಕೆ ಉಂಡಲ್ಲು ದಾಯಿಗಾರೆನ ಇರು ಮಮ್ಮಿ ಮಮ್ಮಿ ಲೆಪ್ಪುನ ಅಕ್ಕ ಪನ್ಯರ ಆಪು ಜಾ ಅಂದು ಆಯ್ಕೆ ಅರಿಶು ಯಾವ್ದನ್ನ ಬರ್ಪುಜಿ ಆಯನ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡುಜಿ ಪುಕ್ಕಡೆ ಆಯ್ ಗೆತ್ತು ನೀನು ಮಾತ್ರ ದಾದನ ಮುರನೆ ಯಾನ್ ಬೊಕ್ಕ ఆయన ಫಾಲೋ ಮಂದಿಜಿ ఆయనే ಫಾಲೋ ಕರ್ತೀನಾ ಆಯ್ ಅನ್ಫಾಲೋಡ್ ಇಲ್ಲೇ ಮಾರೆ ರೆಟ್ಟೆ ಇಲ್ಲೇ ಫಾಲೋ ಬ್ಯಾಕ್ ಇಲ್ಲೇ ನನ್ನದ ಯಾರ್ದು ಪುಲೇ ಇದ್ದೇವೆ ಶೋಭಾ ಇದು ಶೋಭಾ ಇದು ಕೋಡೆದ ಕಮೆಂಟ್ ಇದ್ದುದು ಮಂಡೆ ಬೆಚ್ಚ ಆತಿನ ಅತೆ ಅಂಚೈನಿ ಮನಿ ಪೂಜೆದು ಅಲ್ಲಿ ಇಚ್ಚಲ ಅಂದ ಔಟೆಂಗ್ ಪೋತಲ ಅಂದು ಲೈವ್ ಇಚ್ಚ ಈ ಕಣ್ಣು ಬಿಡ್ರೆ ಪೂಜೆ ಮಾರೆ ಕಣ್ಣು ಉರಿಯುನೇಟು ಬಣ್ಣ ಕೊಂಚ ಬೊಂಡ ಬರ್ತೆ ಬೊಕ್ಕ ಅಮ್ಮ ಕಷ್ಟ ಮನಸ್ಸು ಮಂತು ಜೈದೆ ಮಾರ್ರೆ ನಾಳೊಂದು ಮಾತ್ರ ಕೋರ್ತಲ್ಲ ಮೆಗ್ದಿ ಅವೇಟ್ ಪದ ಇತ್ತೆಲ್ಲ ಚೂರು ಕೆನ್ನಿದಲ್ಪ ಪುತ್ತುಡು ಹಾ ನಾನು ಓಡೆ ಮತ್ತು ತಿಗ್ಗರೆ ಬಾಯರಂಡು ಐಸ್ಲ್ಯಾಂಡ್ പോയാറുണ്ട് ಇಂಗ್ಲಿಗೆ ಸಿಟಿ ಸೆಂಟರ್ ಐಸ್ಲ್ಯಾಂಡ್ ಉದಾದ ಗೊತ್ತು ನೈಸ್ದ ಆಯ್ತಿಲ್ಲ ಏತ ಟಿಕೆಟ್ ಉಂಡು ಪೋದು ಐಸಿಡು ಗೊಬ್ಬರ ಇಂಚ ಪೂಡ್ ಬಂದಿಲ್ಲ ತೂಡು ಏಪ ಪಂಡದು ರಜೆ ಆಯ್ತಾ ಕೆಲವು ಕೊಡಿ പോയാറുണ്ട് ಇಂಗ್ಲಿ ನನ್ನ ಕಾರಡು ಡ್ರೈವಿಂಗ್ ಲೈನ್ ಪೋಪಿಂಗ್ ಕಾರಡು ತಿರ್ಗೋಂದು ಚಂದಮಾಮ ಚಂದಮಾಮ ಬಾನೋ ನಿಲಿಕೆ ನಿನ್ನ ತಿರುಗೇನಾ ನೀಲಶ್ಯಾಮ ನೀಲಶ್ಯಾಮ ಕಣ್ಣಾದಿಂಜ ನಿನ್ನ ಬಿಂಬೋನ ನೀಲಿ ನೀಲಿ ಆಕಾಶನು ರಾಪಿ ಪಕ್ಕಿಲೆ ದೂರ ದೂರ ಕಡಲ್ ದಂಚಿರ ಒಂದು ಪೊಲೆ ಎನ್ನರೇನ ಕತೆಯೊಂದು ಬಲೆ ಚಂದಮಾಮ ಚಂದಮಾಮ ಏಲಿಚ್ಚಿರ ಗುಡ್ ನೈಟ್ ಪುಂಜವೇ ರಾಧಾ ಗುಡ್ ನೈಟಾ ಗುಡ್ ಪುಂಜವೇನಾ ರಾಧೆ ಮೂರ್ತಿ ಗುಡ್ ಪುಂಜವೇನಾ ಗುಡ್ ನೈಟ್ ಪುಂಜವೇನಾ ರಾಧೆ ಬನ್ನೀರು ಇರಿಗೆ ತರಬೇನೆನಾ ಅವು ದೊಂಬುಗು ಪೋದಿ ಬೋ ಅಂದು ಚೇತನ್ ಮಸ್ತ್ ದೊಂಬು ಪೋ ತರಬೇನೆ ಇಂಕ್ ತರಬೇನಡುಂಡತೆ ದಾಲ ಒಂದು ಇತ್ತಿಚಿ ಗೊತ್ತಂಡೆ ಬೊಕ ಮೈಗ್ರೇನ್ ದಕ್ಕಲು ಜಾಸ್ತಿ ದೊಂಬುಗುಲ ಪೋಯರ ಬಲ್ಲಿಗೆ ಅಂಚ ತರಬೇನೆ ಹಾ ತರಬೇನೆ ದಾಲ ಬಲ್ಲಿ ಗುಡ್ ನೈಟ್ಗೆ ಮೂರ್ತಿ ಗುಡ್ ನೈಟ್ చెప్పునా ಯಾನೈತೆ ಜಪ್ಪು ನೆಂಚಿನೆ ಯಾನು ಜೊತೆ ಒಂದು ಮೊಬೈಲ್ ತುಪ್ಪೇನಾ ಮೊಬೈಲ್ ತೂತು ಕಣ್ಣು ಕೂರ್ನ ಅಡೆಗೆ ದೀಪಿಂಚೆ ಪೋದು ಇನ್ಸ್ಟಾಡ್ ಸ್ಟೋರಿ ತುಪ್ಪೆ ಓದಿಯವಾ ಇನ್ಸ್ಟಾಡ್ ಸ್ಟೋರಿ ರೀಲ್ಸ್ ಅವು ಲೈಟ್ ಹಾಕಾರಿ ಜಮ ಅಲ್ಲ ಅನಸ ಮಂದಿ ಜಲ್ನಲ್ಲ ಗಂಟೆ 10 ನಿಮಿಷ ಉಂಡು 10 ನಿಮಿಷ ಉಂಡು ಹಾಂ
ಎಂಚಿನ ದೀಪಿನ ಅನ್ನ ಗೊತ್ತಾಣೆ ಎಂಕ್ ಕಾಣ ಬಂದಾಗ ಸ್ಯಾಮ ದೊಡ್ಡ ಮನ್ಪೇತ ಏತ್ ಗಂಟೆ ಬರ್ಪೇರ ಮೇಲೆ ಓ ಶೋಭಾ ಉಲ್ಲರ ಅವನಸಂಡ ದಾದ ಕಜ್ಜಿಪು ಕೋರಿಯ ಅಲೆ ಕೋರಿ ಸುಕ್ಕಗೆ ಚಿಕನ್ ಸುಕ್ಕ ಎಂಕ್ ಕೋರಿ ಸಾರ ಎಲೆಗ್ ಚಿಕನ್ ಸುಕ್ಕ ಅವಂಚನ ಯಾನು ಎಲ್ಲ ಮೀನು ಬರೋಡೆ ನೀ ಎಲ್ಲಿ ಜೇರಿ ಚೇತನ್ ಮೂರ್ತಿ ಬಾಯ್ ಶೋಭಾ ಬಾಯ್ ಎನ್ನ ಕಣ್ಣು ಮೀನು ಪೀಡ ಬನ್ನೋರು ಎಲ್ಲಿ ಅಂಚಾತು